Hi lovers family guys, good morning ಮಾತಾಡಗ್ಲ. ಇಂಥ ಬ್ಲಾಗ್ ದಾದ ಪಂಡ ರೂಟೀನ್ ಬ್ಲಾಗ್ ಅಂಚೆನೆ ಬಪ್ಪನಾಡ್ ಜಾತ್ರೆ. ಬಪ್ಪನಾಡ್ ಜಾತ್ರೆಗೆ ನಮ್ಮೆಲ್ಲಗೆ ಬಿನ್ನೇರ್ಲ ಬರೋಂದಿಲ್ಲ. ಅಂಚ ಅದು ವೀಡಿಯೋಸ್ ಮನ್ಪೆ ನಿಜ ಗೊತ್ತಿಜ್ಜಿ. ಆಂಡಲ ಒಂತಂತ ವೀಡಿಯೋಸ್ ಮನ್ಪೆ ಪಂಡೇನಿ ನಮಕ್ ಆರ್ಡ್ರ್ಲ ಉಂಡು. ಅಂಚೆನೆ ಇಲ್ಲಡ್ ಅಡಿಗೆಲ್ಲ ಆವಡು. ಬಟ್ ರಡ್ಡ್ ಐಟಮ್ ಮಾತ್ರ ನಮ್ಮ ಪಿದೈಡ್ ಕೊಡ್ತಾ ಇತ್ತೆ, ಕ್ಯಾಟ್ರಿಂಗ್ ಕೊಡ್ತಾ. ಚಿಕನ್ ಐಟಮ್, ವೆಜ್ ನಮ್ಮನೆ ಮಂತೊಂದುಲ್ಲ ಇಲ್ಲಾಡ್. ಅಂಚೆನೆ ನಮಕೊಂತೆ ಕೆಲವು ಬೇಲೆಲುಲ್ಲ. ನಿಕ್ಲೆಗ್ ಆಲ್ರೆಡಿ ಎಂಕುಲು ಪಂದಿತ್ತ, ಒಂಜಿ ಗುಡ್ ನ್ಯೂಸ್ ಕೊರ್ಪ ಅಂತ ಪಂದ್. ಅವೆನ್ ಪನ್ಪ ದಾದ ಅಂತ ಪಂದ್. ಸೊ ಸರಿ ಗೈಸ್, ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪೊಡ್ದು. ನಿಕುಲು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜೋಡೊಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ಲೈಕ್, ಶೇರ್, ಕಮೆಂಟ್ ಮನ್ಪ್ಲೆ. ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿ ತಂಡ ಸಾನ್ವಿ ಹೋಮ್ ಪ್ರಾಡಕ್ಟ್ಸ್ ಕಾಂಟ್ಯಾಕ್ಟ್ ನಂಬರ್ ಕೊರೊಂದುಲ್ಲೆದಿಲ್ಲ, ಆ ನಂಬರ್ಗೆ ನಿಕುಲು ಮೆಸೇಜ್ ಮನ್ಪ್ಲೆ, ಪೂರ ಡೀಟೇಲ್ ಬರ್ಪುಂಡು. ಅಂಚನೆ ನಮ್ಮಡಿತ್ತು ಸದ್ಯಗು ನಟ್ಸ್ ಪ್ರೋಟೀನ್ ಪೌಡರ್, ಸಿರ್ಲ್ಯಾಕ್, ಅಂಚನೆ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಮಾತಲ ಅವೈಲೇಬಲ್ ಉಂಡು. ಸೊ ಬೋರ್ಡ್ ಇತ್ತಂಡ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಹೆಲ್ದಿ ಫುಡ್ ತಿನ್ಲೆ, ಸಪೋರ್ಟ್ ಮನ್ಪ್ಲೆ, ಬೈ ಮನ್ಪ್ಲೆ. ಈತೆ ಮನೊಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗತೆ. ಇತ್ತೆ ಯಾನ್ ಈ ಪ್ಲೇಸ್ ದಾಯ ಉಲ್ಲೆ ಪಂಡ ರಾಜರನ್ ಕಾತೊಂದುಲ್ಲೆ. ಯಾರು ಪೋಸ್ಟ್ ಪೋತೇರು, ನಮ್ಮ ಪಾರ್ಸೆಲ್ ಇತ್ತನ್ ಕೆಲವು, ಅವೇನಿತ್ತೆ ಪೋಸ್ಟ್ ಕೊರ್ರೆ ಉಂಡು. ಇತ್ತೆ ನಮ್ಮ ಈ ರೂಮ್ ಪೂರ ಪೇಂಟ್ ಆರುಂಡು. ಅದಕ್ಕೋಸ್ಕರ ಯಾನ್ ರಾಜರನ್ ವೇಟ್ ಮಂತೊಂದುಲ್ಲೆ. ಪೇಂಟ್ ದ ಮಾತ ಕಂತೀತೇರು, ಪೂರ ರೆಡಿ ಮಂತೀತೆ. ನಾನು ಆರ್ ಬರ್ಪಿನ ಮಾತ್ರ ಬಾಕಿ ಒಂತೆ ಪೇಂಟ್ ಪೂರ ಮನ್ಪರೆಂಡು. ಆರ್ ಬತ್ತಿ ಬೊಕ್ಕ ಪಿರ ವಿಡಿಯೋನ ಸ್ಟಾರ್ಟ್ ಮನ್ಪೆ. ರಾಜರ್ ರೆಡಿ ಆಗಿರ್ತಲೆ, ಬತ್ತೇರು ಪೋಸ್ಟ್ ಹಿಡ್ದು ಕಲಪೇರ್. ಅರೆಗ್ ಪೇಂಟಿಗೆ ನೀರು ಪಾಡೋಡ ಪೇರ್ ಪಾಡೋಡ ಗೊತ್ತುಜಿ ಮಾತ್ರ. ಅದೇ ರಾಜರೇ. ಬಂದೇರು ಒಂತೆ ಮಾಡ್ಲಿ. ಅಂದ್. ಯಾನ್ ಫುಲ್ ಒಂಜಿ ಬೊಟ್ಟಲ ಬೆಸ್ಟ್ ಅಲ್ಲಿ ಕಾಸ್ ಕೊಡ್ತಿದ್ದ. ಪೂರ ಪೂರ ಕೆರತ್ತ ಪಾಡ್ಲೆ ಏನು? ಕೆರತ್ ಬಾರ್ದು ಉಂದೆ ಏ. ಪಾಡ್ಲಿ ಪಾಡ್ಲಿ. ಅಸಿಸ್ಟೆಂಟ್ ನಕ್ಲೆ ಮುರ ದಿಂದ ಉಂದೆ ಮಾರೆ ಕೆರತ್ ಬಾರ್ನ ನೆಪ್ಪು. ಅಸಿಸ್ಟೆಂಟ್ ನಕಲು ಪಂಡ್ರೆ ಮಾತ್ರ ಪುನ್. ಅಸಿಸ್ಟೆಂಟ್ ನಕಲು ಉಂಡ್ರೆ ಮಾತ್ರ. ಏನ್ ಕುದೊಂದು ತೂಪೆ. ಏ ಕಜವು ಬುನ್ನು ಮಾರೆ. ಕಜಾವುರ ಪಾಡೊಚ್ಚಿ. ಫ್ರೆಶ್ ಉಂಡು, ಫ್ರೆಶ್. ಅವೇನು? ಒಂಜಿ ಒಂಜಿ ಮುಕುಲು ಪರ್ಕದೋಜು. ಪರ್ಲಿ. ಚಾಟ್. ಫ್ರಿಜ್ ಹಿಡಿದು ಪರ್ಲಿ. ಇರೇ ಇರೇ ನಂಬರ್ ಅಬ್ಜಿರಿ ಜ್ಯೂಸ್ ಇಷ್ಟ ಆತ. ಆ ಜ್ಯೂಸ್ ತಲಕನೆ ಉಂಡು. ಫ್ರೆಶ್ ಬಾದಾಮ್ ಜ್ಯೂಸ್ ತಲಕೊಂಡು. ಕೇರಳ ಪೇಂಟರ್ ನಕಲು ತೂವಂತ ನಮ್ಮ ಅಕ್ಕರ ಒಂದು ಕೊಡ್ಚಿ. ನಾನು ಪೇಂಟಿಂಗ್ ಆಯ್ತು. ಅವೇ. ಒಂಜಿಂತ ಸಂಬಳ ಬರಿ ಉಂಡು ಮೆಲ್ಲ ಯಾನೆ ಕೊಡ್ತೀನಿ. ಕೈಟ್ ಗುಜು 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 ಮನ್ಪೊಡ್ಗೆ. ಹ್ಮ್ ಅವಂಚಿನ. She ನಿರ್ಪಟ ಡಬಲ್ ಕೋಟ್ ಕೊರಡು ಬನ್ನಿ ತಯಾರು. ಬೊಕ ದಪ್ಪ ಅನ್ಪ್ಲೆ, ಒಂಜೆ ಕೊಟ್ಟಡು ಮುಗಿಯುಂಡು ಬಂಡೀರ್. ಗೈಸ್, ತುಲೆ ರಡ್ಡು ಕಕ್ಕೆಲ್ ಬತ್ ನೀರು ಬರೊಂದು. ಆ ಪೋಯ. ತುಲೆ ಗೈಸ್, ಒಂಜಿ ರೂಮ್ ದಾಂಡ್ ಆತದೆ ನಂಗೆ ಆವರೆಂಡು. ಅದೇ, ಆ ಒಂದುಂಡು. ಬೊಕ ಅಂಚಿದ ಆವರೆಂಡು. ಆ ಸೈಡ್ ಆಯ್ ಬೊಕ್ಕ ಒಂಜಿ ವಿಡಿಯೋ ತುಲೆ ಮತ್ತೆ ಕಾಮಿಡಿ ತುಲೆ. ತೆಂಗಳ ಗೊತ್ತಿರ ರೆಸ್ಟ್. ಇತ್ತೆ ಸೆಕೆಂಡ್ ಕೋಟಿಂಗ್ ಅಂಚಿದ ಅಂಚಿ ಕೋಣಿಡ್ ಬೇಲೆ ಒಂದುಂಡು. ನಿಕಲ್ ಸೆಕೆಂಡ್ ಕೋಟಿಂಗ್ ಬಂದು ಒಂಜಿ ಅವಿನ ಯೋಚನೆ ಅಲ್ಪೊಚ್ಚಿ. ಅವಿಂಗುಲು ಪೂರ ಫಿನಿಶ್ ಆಯ್ಬೇಕು ತೋಚ್ಪಾವ. ಪೂರ ಫಿನಿಶ್ ಆಯ್ಬೇಕು ತೋಜಾವ. ಸೆಕೆಂಡ್ ಕೋಟಿಂಗ್ ಆಯ್ಬೇಕಲ್ಲ, ಟಚ್ ಅಪ್ ಮಲ್ಪರಂಡು ಕೂಡ. ಕೆಲವರಿಗೆ ಮಾತ್ರ ಇತ್ತೆ ಎನ್ನೊಂದುಪ್ಪು ಮೊಕಲ್ ದೇಗಪ್ಪ ಒಂದು ಪೂರ ಬೇಗ ಮಲ್ತೊಂದು ನೀರು ಆದ ರೂಮ್ ಪೂರ ಎನ್ನೊಂದುಪ್ಪು ನಿಕಲು ಪನ್ಕನ ರಾಜರೇ. ಎಸ್ ಪನ್ಕ. ಪನ್ಕತೆ ನಮ್ಮ ಒಂಜಿ ಹೋಮ್ ಪ್ರಾಡಕ್ಟ್ಸ್ ಮಲ್ತೊಂದು ಅವನ ಮೂಲೆ ಮಲ್ಪುಂಡು. ನಮ್ಮ ಇಲ್ಲಡೆ ತೊಡ್ತು ಎಂಗ್ಲಿಗೆ ಇಕ್ಕಟ್ಟ ಉಂಟು ಮಂಡೆ ಇಲ್ಲದ ಒಂಜಿ ನುಪ್ಪು ಕಜ್ಪುಲ ಆವಡು, ಅಂಚೆ ಬೇಲೆ ಆವಡು. ಸೊ ಐಕೋಸ್ಕರ ಸಪ್ರೇಟ್ ಇತ್ತಂಡ ಲಾಯ್ಕ್ ಬಂದು ಒಂದೊಂಜಿ ಪ್ಲಾನ್ ಮಾಮು ಮಲ್ತಿದ್ದಿತ್ತೇರು. ದುಂಬೆ ಒಂಜಿ ನಾಲ್ಕು ಕೋಣೆ ಮಲ್ತಿದ್ದಿತ್ತೇರು. ಅವು ಇತ್ತಿಂಗ್ಲಿಗೆ ಯೂಸ್ ಬರ್ತದೆ. ನಮ್ಮ ಒಂಜಿ ಪುದರ್ಲ ದೀವೊಡೊಂದುಲ್ಲ ನಮ್ಮ ಸಾನ್ವಿ ಹೋಮ್ ಪ್ರಾಡಕ್ಟ್ಸ್ ಪನ್ಪಿನೇನು ಒಂಚೂರು ಚೇಂಜ್ Change ಮಲ್ಪರೆ. ಚೇಂಜ್ ಮನ್ಪುವ ಅಪುರ ಬ್ರ್ಯಾಂಡ್ ಪುರ ಆಯ್ ಬೊಕ್ಕ ನಿಕ್ಲೆ ಪನ್ಪ ಐತನೆ ಬೇಲೆ ಮಲ್ತೊಂದಿಲ್ಲ ರಾಜರ್ಲ ಏನಲ್ಲ ಅಮ್ಮ ಬಾಲಿಂತ ತಗೊಂದಿಲ್ಲ ರುಜಿನ ಆರ್ಲ ಒಂಜಿ ನಮ್ಮೊಟ್ಟಿಗೆ ಸೇರ್ದು ಅಂಚ ನನ್ನ ಹೆಚ್ಚಾದ ವಿಡಿಯೋಸ್ ಮುಲ್ತಾನೆ ಬರೋದು ಪ್ರಿಪೇರ್ ಪೂರ ಮಲ್ಪುನ ಪೂರ ಮುಲ್ಪನೆ ನಾನು ಇಲ್ಲಡಿಜ್ಜಿ ಪೂರ ನಮ್ಮ ದಾದ ಸ್ಟೋರ್ ಮಂತ್ ನಾವಡ್ ಅಂಚನೆ ಪೂರ ರೆಡಿ ಮಂತ್ ಪೂರ ಮೂಲೆ ಮೂಲೆ ದೀಪಿನ ನಮ್ಮ ಅಂಚ ಅದೇ ಸರಿ ಎಸ್. ಒಂಜಿ ಖುಷಿಯೇ ಬೇತೆ ನಮ್ಮ ಅಂಗಡಿ ಒಂದು ನಮ್ಮ ಶಾಪ್ ಒಂಜಿ ಒಂದು ಖುಷಿಯೇ ಬೇತೆ ಆಡ ನಿಖಲ್ ಮಸ್ತ್ ಸಪೋರ್ಟ್ ಮಾಡ್ಕೊಡು ಗೈಸ್. ಇಂಚಿನ ಪ್ರಿಸರ್ವೇಟಿವ್ ಪಾಡಂದಿನ ಫುಡ್ ನಮ್ಮಡ ತಿಕ್ಕೊಂದುಂಡು. ಸೊ ನಿಖಲು ಪ್ರೈಸ್ ಲ ಬೋಡನ ನಿಕುಲ್ ಕಂಪೇರ್ ಮಲ್ಪಲೆ. ಅಂದಂದ್ರೆ ದಾಯಪಂಡ ನಟ್ಸ್ ಪೌಡರ್ ಇತ್ತಂಗ್ ಹೊಸತ್ ಪ್ರಿಪೇರ್ ಮಲ್ತಿನ ಅಂದ್ ಅವು 100 ಗ್ರಾಮ್ಗೆ ಐಟ್ 340 ರೂಪಾಯಿ ಉಂಡು. ನಮ್ಮ ಕಾಲ್ ಕೆಜಿನ 399 ಪೂರ ಕೊರೊಂದುಲ್ಲ. ದಾಯಪಂಡ ಕೆಲವರು ಬಂಗೋಡ್ಲ ಒಪ್ಪುವೇರು ಮಸ್ತ್ ಜನ. ಅಕ್ಲೆಗ್ಲ ಹೆಲ್ಪ್ ಆವಡು ಮಲ್ಪುನ ನಮಕ್ಲೆ ಹೆಲ್ಪ್ ಆವಡು. ಅಂಚ ಅಂಚ ಈತ ಪೂರ ಆಯ್ತ ನೆಕ್ಕಲ ಪನ್ಪಿನಿ ನೆಕ್ಕಲ ತೂವರೆ ದಾಲ ನೆಟ್ ಇನ್ವೆಸ್ಟ್ಮೆಂಟ್ ತೋಜುಜಿ ಅಂಡ ಇನ್ವೆಸ್ಟ್ಮೆಂಟ್ ಸುಮಾರು ಉಂಡು. ಯಾನ್ ಅಂಚಿಡ್ದು ಬೆಂದು ಇಂಚಿಗೆ ಇಂಚಿಡ್ದು ಅಂಚಿ ಇಂಚಿ ಮಲ್ತೊಂದೇ ಉಲ್ಲ ದಾದಾಂಡಲ. ಅಂದ್ ದಾದನ್ಪುನ್ ನಮ್ಮ ಒಂಜಿ ಲೆವೆಲ್ ಪೋಡಂಡ ಮಾತ್ರ. ಅವೇ ಅದಕ್ಕೋಸ್ಕರ ಸಪೋರ್ಟ್ ಬೋರ್ಡ್ ಒಂದು ಆತೆ. ನಮ್ಮ ಮ್ಯಾಂಗ್ಳೂರ್ ದಕ್ಕಲ್ ಪೂರ ಬ್ಯಾಂಗ್ಳೂರ್ ದಂದತ್ತು ಅಂದ್ರೆ ಮಾತೇರ್ನಲ ಗೋಲ್ ಉಂಡು ಅಟ್ ಲೀಸ್ಟ್ ವರ್ಲ್ಡ್ ರೀಚ್ ಆಯ್ತಲ್ಲ, ಅಟ್ ಲೀಸ್ಟ್ ನಮ್ಮ ಕರ್ನಾಟಕ ಒಂಜಿ ನಮ್ಮ ರೀಚ್ ಎಸ್, ಕರ್ನಾಟಕಗೂ ರೀಚ್ ಆವಡ್ ಮಿನಿಮಮ್. ನಂಜಿ దాని పేరు ಮ್ಯಾಕ್ಸಿಮಮ್ ಒಡೆ ಮುಟ್ಟಲ್ಲ ಮಲ್ಲೇಜಿ ಮಿನಿಮಮ್. ಮಿನಿಮಮ್ ರೀಚ್ ಆವಡು ಮೇನ್ ಅದು ನಮ್ಮ ಗೋಲ್ ಈತೆ ಜೋಕ್ಲೆಗ್ ಎಡ್ಡೆ ಫುಡ್ಡೆ ಪೋಡು ಪನ್ಪಿನಂಜಿ ಗೋಲ್. ಪ್ರಿಸರ್ವೇಟಿವ್ ಪೂರ ಉಪ್ಪಂದಿನ ಹಾಳ ಒಂಜಕ್ಕ ಪಾಡ್ಬೆರ್ತಲೆ. ಸೊ ಅವು ಪೂರ ತಿನ್ಪಿನ ಮಸ್ತ್ ಜೋಕ್ಲೆಗ್ಲ ಎಫೆಕ್ಟ್ ಆಪುಂಡು, ನಮ್ಗೆ ಗೊತ್ತಾಪು ಜಾತೆ. ಅದಕ್ಕೋಸ್ಕರ ಮೇನ್ ಅದು ನಮ್ಮ ಹೆಲ್ದಿ ಫುಡ್ ಮಂತದಲ್ಲ. ನಮ್ಮ ಒಂಜಿ ಸ್ಲೋಗನ್ ಲಾತೆ ಈಟ್ ಹೆಲ್ದಿ ಲಿವ್ ಸ್ಟ್ರಾಂಗ್ ಪಂದ್. ಅವು ಪೂರ ಡಬ್ಬೆ ಪೂರ ಆದಾಯ ಬೊಕ ನಿಕ್ಲೆ ಗೊತ್ತಾಪುಂಡು, ನಿಕ್ಲೆ ಪೂರ ಗೊತ್ತಾಪುಂಡು ಆಯ್ತಾ. ಅಂಚ ಸರಿ ನಮ್ಮ ಇತ್ತ ಒಂಜಿ ಪುದರ್ದ ಎಲ್ಲಿ ಹಿಂಟ್ ಕೊರ್ಪರ ಮೆನಿ. ಅಂದ್ ನಿಕ್ಲೆಗ್ ಪನೊಲಿ ಎಂಚಿನ ಪಂದ್ ಅತ್ತೆ ಆಲ್ರೆಡಿ ಡಿಸೈಡ್ ಆತನ ಮಾತ್ರ ಎಂಗಲ ಬುದ. ಎಸ್. ಅಂಚ ನಮ್ಮ ಒಂಜಿ ಅಡಿಗೆ ಮನೆ. ಅಡಿಗೆ ಮನೆ. ಏರ್ನ ಅಡಿಗೆ ಮನೆ. ಏರ್ನ ಅಡಿಗೆ ಮನೆ ಕನ್ನಡ ಬುದಾರು ಪನ್ಕತೆ ಬುದಾರು. ಎಸ್, ಅಡಿಗೆ ಮನೆ ಏರ್ನ ಅಡಿಗೆ ಮನೆ. ನಮ್ಮ ಮಾಮ್ಸ್ ಕಿಚನ್ ಬಂದ್. ಎಸ್, ಅಮ್ಮನ ಅಡಿಗೆ ಮನೆ. ಅಮ್ಮನ ಸೊ ಅಮ್ಮನನೇ ಮೋಕೆ ಪುಣೈಟ್. ನಮ್ಮ ಒಂಜಿ ಬ್ರ್ಯಾಂಡ್ ದ ಪುದರ್ ನಿಮ್ಮ ಸೆರ್ಲಾಕ್ ಪೋಸ್ಟ್ ಮೆಡಿಸಿನ್ ಮಾತೆಕ್ಲ ನನ್ನ ಮಾಮ್ಸ್ ಪುದರ್. ಕಿಚನ್ ಎಂದೇ ಬರ್ಪುಂಡು ನಮ್ಮ ಪುದರ್. ಸ್ಟಿಕ್ಕರ್ ಪೂರ ನನ ಅವಳು ಆಯ್ತಾ ಬೇಲೆ ಪೂರ ಆವೊಂದುಂಡು. ಪೂರ ಆಯ್ಬೊಕ ಡಬ್ಬೆ ಸ್ಟಿಕ್ಕರ್ ಪೂರ ನಿಕ್ಲೆಗ್ ತೋಷ್ಪಾವೆ, ಪ್ರತಿ ಒಂಜಿ ಡೀಟೇಲ್ ಲ ನಿಕ್ಲೆಗ್ ತೋಷ್ಪಾವ್ಯಾನ್. ಮಾಮ್ಸ್ ಕಿಚನ್ ದಾಯಕ್ ದೀನಿ. ಮಾಮ್ಸ್ ಕಿಚನ್ ದಾಯಕ್ ಮಾಮ್ಸ್ ದೀನಿ. ಕಿಚನ್ ದಾಯ ಪಂಡ ಮೂಲು ಅಮ್ಮನೆ ಉಪ್ಪುಂಡು ಜಾಸ್ತಿ. ಅದು ಅಮ್ಮನ ಒಂಜಿ ಇದನ್ ಪೇರು ಕೈ ಅಡಿಗೆ ನಿಕ್ಲೆ ತಿನ್ಲಕಲ ಆಪುಂಡು ಹೆಲ್ದಿ ಅದೇ ಪೂರ. ಏತಾಂಡಲ ಇತ್ತೆ ದೊಡ್ಡ ಆಂಡಲ ಆರ್ಲ ವರಿಯಾಗ ಅಮ್ಮನೆ. ಅಮ್ಮನೆ ಅವೇ. ಅದಕ್ಕೋಸ್ಕರ ಅದೇ. ಯಾನ್ ಪಿರಾವುಡುಲ್ಲೆ ದಯಪಂಡ ಅಂತ ನಟನ ಎಲ್ಲ ಕಾತೆ ಫುಲ್. ಸರಿ ನಮ್ಮತ್ತೆ ಪೂರ ಈ ಬೇಲೆ ಪೂರ ಮುಗಿದನ್ಗ ಸಪೋರ್ಟ್ ಮನ್ಪ್ಲೇನ್ ಪನ್ಪಿನ ಆತೆ ನಮ್ಮ ನನ್ನತ್ತೆ ಜಾತ್ರೆಗಳ ಪೊಟ್ಟಾಂಡು ಬಯ್ಯ ಪೂರ ಬಿನ್ನೇರ್ನ ಪೂರ ಬರ್ಪೇರು ಒಂದು ಇಂಚು ನೀನು ಕೇಳ್ಕೊಂಡು ಜ ಬಿನ್ನೇರ್ ಪೂರ ಬರ್ಪೇರು ನನ್ನ ತೋಡು ವಿಡಿಯೋಸ್ ಪೂರ ಮನ್ಕೊಡು. ಐದು ಮುಂದೆ ಪೂರ ಬೇಲೆನ್ ಪೂರ ಮುಗಿತ ನೋಡು ರಪ್ಪ ಮುಗಿತನ್ಗ ಜರೆ. ಎಸ್. ಗೈಸ್ ಎಂಗುಲಿತ್ತೆ ಕ್ಯಾಟ್ರಿಂಗ್ ಆರ್ಡರ್ ಕೊಡ್ತಾ ಅಂಚ ಅದು ಮೂಲೆ ನಮ್ಮ ಮುಟ್ಟದ ಐಶ್ವರ್ಯ. ಐಶ್ವರ್ಯ ಬ್ಯೂಟಿ ಪಾರ್ಲರ್ ಪೋದಿತ್ತೆ. ಅಕಲ್ಡನೆ ಕೊಡ್ತೀನಿ ಅಕಲ್ ಅಮೋಕ್ ಕ್ಯಾಟರ್ಸ್ ಬಂದುಂಟು. ಅಂಚ ಅದಕ್ಕೆ ಪೋಂದಿಲ್ಲ ರಡ್ಡ್ ಐಟಮ್ ಬಂದ ಜ್ಞಾನ ರಾಜಕ್ಕಿಂತ ಪೋಂದಿಲ್ಲ ಪೋದ್ ಕನಕ ನಾವು. ತುಲೆ ಗೈಸ್ ಮೊಗಲನೆ ಕ್ಯಾಟ್ರಸ್ ಅಮೋಕ್ ಕ್ಯಾಟ್ರಸ್ ಯಾನ್ ಮೂಲ ಯಾನ್ ಮೂಲ ನಂಬರ್ ಕೊರೊಂದಿಲ್ಲ ಅಮೋಕ್. ತುಲೆ ಮೇರು ಮೇರ್ನ ಕೊಡ್ತಪ್ಪು ನಿಕ್ಲೆ ಅದೇ. ಸಾನ್ವಿನ ಮಾಮ ಬತ್ತೊಂದಿರ್ತಲೆ ಮಾಮ. ಶಾನ್ ಬಾಬಾಗ್ ದಾದ ಬೂಡಪ್ಪ ದಾದ ಬೂಡು. ಓ ಎಂಗಲ್ಲ ಸಾನ್ವಿ ಕೆಲವು ಗೊಪ್ಪನ ಬರ ತೋಜೊಂದುಂಟು ಮೂಲು ಅದೇ. ಹಾ ಕಾಲಂದ್ರೆ ಹಾಯ್ ಹಾಯ್ ಮನ್ಪ್ಲೆ. ಹಾಯ್ ಗೈಸ್, ಪೂಜೆ ಮತ್ತಾಂಡ್. ಸಿಂಪಲ್ ಆದ ಪೂಜೆ ಮಂತಿನ ನಮ್ಮ. ಪೇರ್ ಪುರ ಉರ್ಕಾರ್ಪಾದ್ ಮಾಮ ಒಂಚೂರು ಪೂಜೆ ಮಂತೀರ ಅಂಚ. ಸೊ, ಜಾಸ್ತಿ ಎಲ್ಯ ಮಟ್ಟದ. ಒಂದು ಎಳ್ಯ ಮಟ್ಟದ ಇನಾಗ್ರೇಷನ್ ಅಂಚ. ಮಲ್ಲ ಮಟ್ಟದ ಆ ಒಂದೇನು ಬೇಗ. ಅವೇ ಅವೇ ನಿಕುಲು ಎತ್ತಾವಡು ಅದೇ ಅಂಚ ಅಂಚ. ನಾನು ಇತ್ತ ರಾಜರ್ಲ ಬಿದಾಡ್ನು ಎಂಕ್ಲಗೆಲ್ಲ ಪೂರ ಬೇಲೆಂಡು ಅಂಚ ಅತ್ತೇನ. ಆ ಬೇಲೆ ಪೂರ ಮುಗಿಪೋಡು. ತುಗ ಗೈಸ್, ಎನಿತ ಬ್ಲಾಗ್ ಒಂಜಿ ಇಷ್ಟ ಆದ ಪುಂದೇನ್ ನಿಕ್ಲೆಗ್ ಇಷ್ಟ ಆದಿತ್ತು ನಂಜಿ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ಸಲ ಆಗಡ್ತಿಕ್ಕ ಆತನ. ಸ್ಟೇ ಟ್ಯೂನ್, ಟಾಟಾ, ಬಾಯ್, ಟಾಟಾ ಅನ್ಪ್ಲೆ.